ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ಲಾಗ್. ಸೊ ಸುಮಾರು ಸಮಯ ಹಿಡಿದು ಬೊಕ್ಕ ಇನಿ ನಮ್ಮನ್ನು ಉರುಡು ಕಲಲಾಂಬ ಹತ್ತೀನಿ. ಸೊ ಇನ್ನಿಂದತ್ತು ಅದು ಸುಮಾರು ಸಮಯ ದಿಪ್ಪೋಡು ಒಂದು 2-3 ದಿನ ಅಂಡದನ್ನ. ಸೊ ಕಲಲಾಂಬ ಇತ್ತು ಬುರ್ದುಂಡು. ಸೊ ಕಲಲಾಂಬ ಪಂಡ ಒಂದು ಟೈಪ್ದ ಮಶ್ರೂಮು. ಸೊ ಇತ್ತು ಎಲ್ಲಿಪ್ಪುಂಡು ಸರ್ಕಲ್ದ ರೌಂಡ್ದ. ಸೊ ಭಾರಿ ಟೇಸ್ಟ್ ಇದ್ದ ಮಶ್ರೂಮು. ಈ ಬರ್ಸದ್ರೆ ಎಂಬಡ ಹಾಪುಂಡು ಫಸ್ಟ್ ಅವರ ತೆಡ್ಲು ಬೂರಿ ಬೊಕ್ಕ ಮಿತು ಬೂರ್ನವು. ಸೊ ಬಾರ್ಲಾಗಿ ಇಪ್ಪುಂಡು ಟೇಸ್ಟ್. ಸೊ ಇನ್ನು ಯಾನ್ಲ ಏನು ನಮ್ಮಲ್ಲ ಮಶ್ರೂಮ್ ದೆಪ್ಪರಂದು ಬೈದ ಇಡಿಗೆ. ಸೊ ಕಲಲಾಂಬ ಬಲಿ ಅಮ್ಮ ಅಲ್ಪ ನಾಡೊಂದು ಇಲ್ಲಿರೆ. ಸೊ ನಿಗ್ಲಿಗೆ ತೋಪವೆ ಎಂಚು ದಿಪ್ಪು ನೆಂಚು ಇಪ್ಪುಣಂದು ಬೊಕ್ಕ ಅವೇನು ಕೈಪ್ ಮಲ್ತಲ ತೋಪವೆ ರಮ್ಮ. ಸೊ ಬಲಿ ತುಕ ಈತ ತಿಕ್ಕಂಡು ದಾದ ಕತೆ ಗರ್ತ ಒಂದು ಇಲ್ಲಿರು. ಸೊ ಗೈಸಲಿ ಮೂಲ ಗರ್ತ ಒಂದು ಇಲ್ಲಿರು ಕಲಲಾಂಬ ಅಮ್ಮ ತಿಕ್ಕಂಡು ಅಲ್ಲಿ ಗೈಸ್ ತಿಳಿ ಕಲಲಾಂಬ ಎಂಚು ಇಪ್ಪುಣಂದಿರಿ ಇಂಚಿನೆಲ್ಲ ತಡಿ ಇಪ್ಪುಂಡು ಒಂದು ಕೊಂಚ ರೂಪಾಯಲ್ಲಿ ಬೊಚ್ಚ ಅಂಚನೆ 10 ರೂಪಾಯಿ. ಸೊ ತುಳಿಗೆ ಸಂಜೆ ಸರ್ಕಲ್ ಒಂಜಿ ಬಾಲ್ದಲ್ಲಿ ಕೊಂಡು ಇಲ್ಲ. ಸೊ ಒಂದು ಕಲಲಾಂಬ ಅಂದು. ಸೊ ಬರ್ಸದ್ರೆ ಏನ್ ಹಾಪನ ಮಶ್ರೂಮ್ ಒಂಜಿ ಸೆಡ್ಲು ಹಿಡಿದು ಬೊಕ್ಕ ಹಾಪನದ. ಸೊ ತಿರುಗಿ ಇದು ಕಲೆಕ್ಟ್ ಮಾಡ್ತೀರಿ ನಲ್ಲ ಸುಮಾರು ಕಲೆಕ್ಟ್ ಮಲ್ಪರು ಇಂಚನೆ ಕಲೆಕ್ಟ್ ಮಲ್ತ ಬೊಕ್ಕ ಇಲ್ಲಿ ಕೈಪ್ ಮಲ್ತ ತೋಪಾವಿರಿ ಅಮ್ಮ ಒಂಜಿ ಹಾಯ್ಪನ್ ನಡಪ್ಪು ನಾನು ಬೇಗ ಬೇಗ ಗರ್ಪುಗ ಎಲ್ಲ ಗರ್ಪಡ ಹೆಂಗೆ ಕೊಂಚ ಆಯ್ತು ಕೊರ್ಲಿ ಬಾ. ಓಕೆ ಪೊಯ್ ನಾಡ್ಗ ಏತು ಬೋಡ ಅವಿ ಕೈಪು ಗೊರಕ್ಕೆ ಒಂದು ಅಲ್ಪ ಕದ ಪೊಯ್ ಆಮೇಟ್ ಪೊಯ್ ಸ್ವಲ್ಪ ಅವ ಅರ್ಧ ಅಲ್ದು ಹೆಂಗೆ ಕೊರ್ಲಿ ಕಟ್ ಮಲ್ತು ಕೋಲು ಬೇತೆ ಕೋಲ್ ಕೊಡು ಇನ್ನೇನು ಕಟ್ ಮಲ್ದಲ್ಲ ನಿಟಾಂಡ ಇಸಲಿ ನೆಟ್ ಇತ್ತು ಅವ್ರದ ಕರ್ದು ಎತ್ತೀರಿ. ಸೊ ಇಂಚನೆ ಇತ್ತು ಬೇತೆ ಬೇತೆ ಜಾಗ ತೋಡು. ಸೊ ನಿಕಲ್ ಅಲ್ಪಲ್ಲ ಆದಿಪ್ಪು. ಸೊ ನೆಟ್ಟ ತಕ್ಲೆ ಕಂಡ ಗೊತ್ತುಂಡು ನಮ್ಮನ್ನ ಕೊಡ್ಲ ಸೈಡ್ ಉಡುಪಿ ಸೈಡ್ ಬೊಕ್ಕ ಇಂಚಿ ತಕ್ಲೆ ಮಾತ ಗೊತ್ತಾಪುಂಡು ಕಲಲಾಂಬ ಪಂಡ ದಾದ ಅಂದು ಬೊಕ್ಕ ಬೇತೆ ಕಡೆ ತಕ್ಲಿಗೆ ಅಂದಾಜ ಅಂದು ಅಕುಲ ದೆಪ್ಪೇರಿಪ್ಪೋಡು ಬಟ್ ಅಕುಲ ದಾದ ಪನ್ಪಿರ ನೀರೇ ಗೊತ್ತು. ಸೊ ನಮ್ಮ ನೋಡು ನೇನು ಕಲಲಾಂಬ ಅಂದು ಪನ್ಪ. ಸೊ ಮಶ್ರೂಮು ಎಲ್ಲೇ ಮಶ್ರೂಮು. ಸೊ ಟೇಸ್ಟ್ ಇಡು ಮಲ್ಲ ಲಾಂಬಡ್ದಲ್ಲಿ ಆಗಿಪ್ಪುಂಡು ಮಲ್ಲ ಮಲ್ಲ ಲಾಂಬ ಮಾತ ಬರ್ಪುಣತಿ ಮಶ್ರೂಮ್ ಮಲ್ಲ ಮಲ್ಲ ಮಶ್ರೂಮ್ಸ್ ಐಡಲ್ಲಿ ಎಡ್ಡೆ ಟೇಸ್ಟ್ ಇಟ್ಟಿಪ್ಪುಂಡು ಎಲ್ಲೆಲ್ಲೇ ಮಶ್ರೂಮ್ ಮಾಡು ಕಿಲೋಕ್ಕು ಅಲ್ಲಿ ಗೈಸ್ ಒಟ್ಟು ಪಾಡ್ಲಿ ಕೊನದು ಮಾರಲಿ ಕಿಲೋಕ್ಕೆ ವರ್ಮನದುಂಡಿಗೆ ಒಂದಿತ್ತ ಕಲ್ಲಲಾಂಬ. ಸೊ ಕಲ್ಲದು ಇಡೇ ಟಾಪ್ನ ಲಾಂಬು ಕಲ್ಲಲಾಂಬ ಸರಿ ಅದು ಕರೆ ಹಾಕಿ ಅನ್ನದ ಕಲ್ಲಲಾಂಬಂದು ಅಲ್ಲಿ ಮುಳ್ಳು ಅಲ್ಲಿ ಮುಳ್ಳು ಅಲ್ಲಿ ಮುಳ್ಳು ಅಲ್ಲಿ ಮುಳ್ಳು ಅಲ್ಲಿ ಮುಳ್ಳು. ಸೊ ಗೈಸಿಂದ ಯಾನ್ಲ ನಾಡಿ ಅಲ್ಲಿ ಮೂಲುಂಡು ತುಲಿ ಏನು ಅಲ್ಲಿ ಒಂಜಿ ರಡ್ ಸೊ ಒಂದೇನು ಲಾಯ್ಕ್ ಮಲ್ತ ದೆಕ್ಕದ್ದು ಕ್ಲೀನ್ ಮಲ್ಪಂಡು ಒಂದು ಕ್ಲೀನ್ ಮಲ್ತಿ ಬನ್ನಿ ಏನು ಬೊಕ್ಕ ತೋಪಾವೆ ನೆಂಚು ಇಪ್ಪುಂಡು. ಸೊ ಮಸ್ತ್ ನೀಟ್ ಲಾಂಬಂದು. ಸೊ ಫುಲ್ ಕ್ಲೀನ್ ಮಲ್ತು ಎಡ್ಡೆ ಪೊರ್ಲು ತೋಜುಂಡು ಬೊಕ್ಕ ಲಾಯ್ಕ್ ಮಲ್ತು ಕೈಪ್ ಮಲ್ಪರಾಪುಂಡು. ಸೊ ಒಂದು ಚೂರು ಬೇಲೆಂಡು ಕೈಪ್ ಮಲ್ಪನಾಗ ಅವೆಲ್ಲ ನಿಕ್ಲೆ ಬೊಕ್ಕ ತೋಪಾವೆ ನೆಂಚ ಕೈಪ್ ಮಲ್ಪೇರು ದಾದ ಕತೆ ಅಂದು. ಸೊ ಅಮ್ಮ ಒಂದು ಡಿಫ್ರೆಂಟ್ ಸ್ಟೈಲ್ ಇಡು ಮಲ್ಪೇರು ಮಶ್ರೂಮ್ದ ಕೈಪುನು. ಸೊ ದಾದ ಮಲ್ಪೇರು ಎಂಚ ಡಿಫ್ರೆಂಟ್ ಅದು ಮಲ್ಪೇರು ನಿಗ್ಲಿಗೆ ಬೊಕ್ಕ ತೋಪಾವೆ ಸದ್ಯಕ್ಕೆ ನಮ್ಮ ಬೇಗ ಬೇಗ ಕಲೆಕ್ಟ್ ಮಲ್ಪುಗ ಸುಮಾರು ಕಲೆಕ್ಟ್ ಆವಡು. ಸೊ ನೆಟ್ಟ ಕೆಲವು ಇಪ್ಪು ತುಪ್ಪ ಪೆಜ್ಜು ವ್ಯಾನ್ ಗೈಸ್ ಇನಿ ಭರ್ಜರಿ ಕಲಲಾಂಬದ ಒನಸುಂಡು. ಸೊ ಕಲಲಾಂಬ ನಿಗ್ಲಿಗೆ ಅರ್ಧ ಗಡಿ ಗಡಿ ಕಲಲಾಂಬ ಅನ್ನ ಕನ್ಫ್ಯೂಸ್ ಆವ್ರಿ. ಸೊ ಮಶ್ರೂಮ್ ಉಂಡು. ಸೊ ಮಿನಿ ಮಶ್ರೂಮ್ ಬರ್ಸದ್ರೆ ಎಂಬಡ ಆಪುನ ಮಿನಿ ಮಶ್ರೂಮ್. ಸೊ ಕಲದ ಇಡೀಟ್ ಆಪುಂಡು ಕಲಲಾಂಬ ಅಂದು ಒಕ್ಕೊಂದಲ್ಲ ಸುಮಾರು ಕಲೆಕ್ಟ್ ಮಲ್ತ ನಲ್ಲ ಕೆಲವು ಕಲೆಕ್ಟ್ ಮಲ್ಪರುಂಡು. ಸೊ ಸುಮಾರು ಕಲೆಕ್ಟ್ ಆಗಿ ಬುಕ್ಕ ಇಲ್ಲ ಪೋದ ಲಾಯ್ಕ್ ಮಲ್ತು ನೀಟ್ ಕ್ಲೀನ್ ಮಲ್ತು ಐದು ಬುಕ್ಕ ಕಜಿಪ್ ಮಲ್ತು ನಿಗ್ಲಿಗೆ ಎಂಚ ಅಂತೋಪಾವೇನೆ ಬಲಿ ನಲ್ಲ ಕಲೆಕ್ಟ್ ಮಲ್ಪ ಸುಮಾರು ಬಾಕಿ ನಮ್ಮ ಮಲ್ಪ ಗೋರೊಂದು ಇಲ್ಲೇರಿ. ಸೊ ರೀತಿ ನಗಲು ಇರಲಿದ್ದೀರಿ. ಸೊ ಅಂಚ ದಾದನ ಒಂಜಿ ಲಾಗ್ ಮಲ್ಪುಗ ವೀಕ್ದ ನಡುಟು ಒಂಜಿ ದಾದನಲ್ಲ ಪಾಡ್ರ ಒಂಜಿ ಲಾಗ್ ಮಲ್ಪುಗ ಅಂದು ಒಂದು ಪ್ಲ್ಯಾನ್ ರಪಕ್ಕ ಮಂಡೇ ಬತ್ತನು ಒಂಜಿ ರಪಕ್ಕ ಬತ್ತನು ಯಾ ನಮ್ಮಲ್ಲಿ ಎತ್ತೊಂದು ಸೀದಾ ಅರೆ ಮರಣ ತಗೊ ಬರೋದಿಲ್ಲ ಒಂಜಿ ವೀಡಿಯೋಗು ಬೋರ್ಡ್ ಒಂದು. ಸೊ ರಪಕ್ಕಿನ ಯಾರೆಲ್ಲ ತೊಂಬತ್ತೆ ಎಂಚನ ತಿಕ್ಕೇರಿನಿ. ಸೊ ಕಲಲಾಂಬ ಮಲ್ಪರ ಈ ಕಲಲಾಂಬ ದೆಪ್ಪರ ಬೈದ ಎಲ್ಲಿ ಒಂಜಿ ತಿಕ್ಕದಿನ ಪಿಲ್ಲೆ. ಸೊ ಎಂಚನೆ ಸುಮಾರು ಕಲಲಾಂಬ ಕರೆಕ್ಟ್ ಮಲ್ಪುಗ ಬಲಿ ಪುಯ್ ಅಲ್ಲಿ ಅಮ್ಮನ ಅವಶ್ಯದಿಲ್ಲ ಏತು ಗೊರಿಯರಿ ಅಲ್ಲಿ ಈತ ಗೋರ್ದಿರಿ 1/4 ಕಿಲೋ ಅರ್ಧ ಕಿಲೋ ಇಪ್ಪಿ ಅರ್ಧ ಕೆಜಿ ಉಂಟು. ಸೊ ಒಂದು ಅರ್ಧ ಕಿಲೋದಾತು ನಮ್ಮನ್ನ ಗುಡ್ಡದ ಕಲಲಾಂಬಣ ಮಶ್ರೂಮ್ ರಾಶಿ ಮಲ್ದಿರ ಅಮ್ಮ ತುಳಿ ಇಂಚುಂಟು ಮಶ್ರೂಮು. ಸೊ ಕಲಲಾಂಬ ಬಲಿ ಏನೈತಿ ನೀಟ್ ಮಲ್ತು ಕ್ಲೀನ್ ಮಲ್ತು ಕೈಪ್ ಮಲ್ಪರುಂಡು ಕೊಯ್ಯಿಲ್ಲ. ಸೊ ಗೈಸ್ ಕಲಲಾಂಬ ಗರ್ತಾಂಡು ಇಲ್ಲ ಹೋಂದಿಲ್ಲ ಅಮ್ಮ ಮೂತುರ ಎಂಚಾಂಡು ಕಲಲಾಂಬ ಗರ್ತೀನಿ ಲಾಯ್ಕ್ ಆಟ
ಪೊರ್ಲು ತೋಜುಂಡು ತಿಗಲ್ ಕಟ್ಟ ಡೈ ಮಲ್ಪೊಡಿ ಮಂಡಿಗೆ ಸೇ ಕುಜಲ್ ಪುರ ಬೋಲ್ದಾತೀನಿ ಪ್ರಾಯ ಪರಬ್ಬು ಅದಿ ಅಮ್ಮ ಇತ್ತೆ ಪೊದ್ದು ಕಜಿ ಪೊಂಪುನದ ಇತ್ತೆ ಬೋದು ಕ್ಲೀನ್ ಮಲ್ಪೊಚ್ಚ ಕೈಸ್ ಮಲ್ಪೊಡಿ ಕ್ಲೀನ್ ಮಲ್ಪೊಡಿ ಎಲ್ಲ ಹೆಲ್ಪ್ ಮಲ್ಪೊಡಿ ಬೊಕ್ಕ ಬೇಲೆ ಕುಲ್ವೇನು ಬೇಲೆ ಬರ್ತೀನಿ ಸೊ ಗೈಸ್ ಕಲೆಕ್ಟಿಂಗ್ ಮಾತಾಂಡಿ ಇಂದಿ ಎಂಚಾಂಡ್ ಬಲ್ಲಿ ಶೋಕುಂಡು ತಿಗಲ್ ಕಟ್ಟ ಸೋಕೊಂಡು ಎಂಚಾಂಡ್ ಗಿತ್ತಿನ ಎಂಚಾಂಡ್ ಬಂತ ಗಿತ್ತಿನಲ ಆಯ್ಕಾಂಡೆ ಬಂಗಾಯ್ಜ ಬಚ್ಚಿ ಬಂಗದ ಲೈಚ್ ಅವನ ಕಜಿ ಮಲ್ಪುರ ಸೊ ಗೈಸ್ ಅನ್ನ ನಿಗ್ಲಿ ನಮ್ಮ ಕ್ಲೀನ್ ಮಲ್ಪು ತಿಕ್ಕ ಸೊ ಇತ್ತೆ ಎಲ್ಲ ಬತ್ತ ಸೊ ಪೋಯ್ ಬೇಲೆ ಸೊ ಗೈಸ್ ಕಲರ್ ನಮ್ಮ ಕ್ಲೀನ್ ಮಲ್ಪು ಪ್ರೊಸೀಜರ್ ಸ್ಟಾರ್ಟ್ ಆಗ್ತದೆ ಸೊ ಫಸ್ಟ್ ಸ್ಟೆಪ್ ಆಯ್ತಾ ಮಣ್ಣು ಮತ್ತು ತೆಪ್ಪಾರುಂಡು ఒక కొడుంజి స్టెప్ ఉండు అవలో తోపానికి దాదా అండి సో సద్దా ಇನ್ನೇನು ಮಣ್ಣು ಕ್ಲೀನ್ ಮಾಡಿ ತೊಂದಿಲ್ಲ ಆಯ್ತಾ ಪೂರ ಸೊ ಮಣ್ಣು ಮಾತ್ರ ಕ್ಲೀನ್ ಮಾಡ್ತಾ ಇರ್ಬೇಕಾದ ಸ್ಟೆಪ್ ದಾದ ಈಗ ತೋಪಾವೆ ಸೊ ಒಂದು ಕ್ಲೀನ್ ಮಾಡ್ತಾ ಇರ್ಬೇಕು ಸಿಕ್ಕಗ ಸೊ ಗೈಸ್ ಇಂದಿ ಕ್ಲೀನ್ ಮಾಡ್ತಾ ಅಂಡು ಒಂಜಿ ರೌಂಡ್ದ ಎತ್ತಿನಿ ಕೊಡೋರು ಇಂಚ ಕ್ಲೀನ್ ಮಾಡ್ಕೊಂಡು ತೋಪ ಇರ್ತಲಿತ್ತೆ ಸೊ ಇಂದಿ ಇನ್ನೇನು ಆಯ್ತಾ ಮಿತ್ತದ ಒಂಜಿ ಲೇಯರ್ ದೆಪ್ಪಾರುಂಡು ಸೊ ಆ ಲೇಯರ್ಡ್ ಮಣ್ಣು ಕುಲ್ದಿಪ್ಪುಂಡು ಐಕಾದು ಆ ಮಿತ್ತದ ಲೇಯರ್ ದೆತ್ತದು ಅವೇನು ಕೂಡ ದೆಕ್ಕರುಂಡು ಸೊ ನೀಟ್ ಮಲ್ತು ದೆಪ್ಪರುಂಡು ಅಂಚ ಕ್ಲೀನ್ ಮಾಡಿ ದೆತ್ತಾಯಿ ಬೊಕ್ಕ ಅವೇನು ಪೂರ ಒಂದು ಒಟ್ಟು ಮಲ್ದಿದ್ದು ಬೊಕ್ಕ ಪತ್ತೋದು ಕೊಡೋರ ದೆಗ್ಗದ ಕನತ್ತಂಡ ಎರಡನೇ ಸ್ಟೆಪ್ಲ ಕಂಪ್ಲೀಟ್ ಐದು ಬೊಕ್ಕ ಸೀದಾ ಕಜಿಪುಗಿ ಐತಿ ಬೊಕ್ಕ ಹಾಂ ಅಂದೆ ಅಂದೇ ಕೈ ಸೊ ಕಸಿನಿ ಇಂಚ ಕ್ಲೀನ್ ಮಲ್ಪೋಡು ಇಂಚ ಕ್ಲೀನ್ ಮಲ್ಪೋಡು ಇಂಚ ಕ್ಲೀನ್ ಮಲ್ತಾಯಿ ಬೊಕ್ಕ ಕೊನೋದು ದೆಕ್ಕದ ಕನಂಡ ಸೊ ನಮ್ಮ ಇದು ನೀನು ಕ್ಲೀನ್ ಮಲ್ತು ದೆಕ್ಕದು ಬೊಕ್ಕ ತಿಕ್ಕುವ ಕರಳಂಬು ಕ್ಲೀನ್ ಮಲ್ತು ಕನದ್ದೆ ತುಲಿ ಕ್ಲೀನ್ ಅದೇ ನೀಟ್ ತೋಜೊಂದು ತುಲಿ ಸೊ ನೀನು ಲಾಯ್ಕ್ ಮಲ್ತು ಐವನ್ ಮಿತ್ತದಲ್ಲೇ ಎರ್ದಿತ್ತದು ನೀಟ್ ಮಲ್ತು ಕ್ಲೀನ್ ಮಲ್ತು ಪಸಂಬೈತೆ ಸೊ ಈಗಲೇ ಮಾತಾ ಪ್ರೊಸೀಜರ್ ತೋಪಾದೆ ಫುಲ್ಲು ನೀಟಾದ ಸಿಸ್ಟಮ್ಯಾಟಿಕ್ ಆದ ರೆಡಿ ಮಲ್ದೆ ನಾನೊಂದು ನಿತ್ಯ ಕಜಿಪ್ ಮಲ್ಪಿರಮ್ಮ ಸೊ ಎಂಚ ಕಜಿಪ್ ಮಲ್ಪು ಡಿಫ್ರೆಂಟ್ ಕಜಿಪ್ಪು ಸೊ ಮಿಸ್ ಮಾಡಿ ಬಂದು ಲಾಸ್ಟ್ ಮಾಡೋದು ಎಂಚ ಕಜಿಪ್ ಮಲ್ಪಿರಂದೆ ಸೊ ನಿಕೋಲ ಟ್ರೈ ಮಲ್ಪೋಲಿ ನಿಕಲ್ ಒಂದು ಕಾಲ ನಮ್ಮ ದೆಪ್ಪೋರಂದಂಡ ಸೊ ಬರೀ ಪೊಯ್ ಎಂಚ ಕಜಿಪ್ ಮಲ್ಪಿರಂತ ತುಕ ಗೈಸ್ ಕಜಿಪುಗೆ ರೆಡಿ ಆಗೋದು ಕನ್ನಡ ಕಟ್ಟು ಮಲ್ತಂದು ಕಜಿಪುಗೆ ಸೊ ಇದರಲ್ಲಿ ಕಟ್ಟು ಮಲ್ತಿ ಬಗ್ಗೆ ಇಂಚ ತೋಜನ್ ಅಂತೇಳಿ ತುಲಾಡಿ ಲಾಯ್ಕ್ ಉಂಟಲ್ಲಿ ಕನ್ನಡ ಬಾರಿ ನೀಟ್ ಕಲರ್ ನಮ್ಮ ಅದ್ರತಿ ಸೊ ಗೈಸ್ ತಲಿ ಕಲರ್ ಏತು ವೈಟ್ ಉಂಟು ತಲಿ ನೀಟ್ ಉಂಟು ಇನ್ನು ಕಟ್ಟು ಮಲ್ತಿ ಕೂಡ ದೆಕ್ಕರುಂಡ ಇಜತ ಲಾಯ್ಕ್ ಮಲ್ತು ನೀಟ್ ಮಲ್ತು ಕಟ್ಟು ಮಲ್ತಂದು ಕಲರ್ ಅಂತೆ ಸೊ ಒಂದು ಮಶ್ರೂಮ್ ಕಟ್ಟು ಮಲ್ತಾ ಇಬ್ಬಕ್ಕ ಆಯ್ತಾ ಕಜಿಪ್ ಮಲ್ಪಿರಿ ಸೊ ನನ್ನ ಕಜಿಪ್ ಮಲ್ಪನಾಗ ತಿಕ್ಕ ತಿಂತೀವಿ ಸೊ ಗೈಸ್ ಮಾತಾ ರೆಡಿ ಆಗ್ತದೆ ಸೊ ಅದ್ರಲ್ಲಿ ತೆತ್ತಿರಿತೀರಿ ಬೊಕ್ಕ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ನಮ್ಮನ್ನ ಮಶ್ರೂಮು ಐದು ಬೊಕ್ಕ ಸ್ಪೈಸಸ್ ಮಸಾಲಾಸ್ ಮಾತಾ ರೆಡಿ ಆಗ್ತದೆ ಸೊ ಪ್ಯಾನ್ ಎಣ್ಣೆ ಎಲ್ಲ ದೀತೀರಿ ಸೊ ಎಣ್ಣೆ ಬಾಯ್ಲ್ ಆಗೋದು ಸೊ ಸ್ಪೆಷಾಲಿಟಿ ಇದಾದ ಪಂಡ ನೆಕ್ ಮೇರೆ ಮಶ್ರೂಮಿಗೂ ಎಗ್ ಬಾಡ್ದು ಮಲ್ಪೇರು ಸೊ ನಾನ್ ವೆಜ್ ತಕ್ಲಿಕ್ಕೆ ಒಂದು ಓಕೆ ಸೊ ವೆಜಿಟೇರಿಯನ್ ಇತ್ತು ನಂಡ ಒಂದೇ ಮೈನಸ್ ಮಲ್ಪಲೆ ಆಯ್ತು ಎಗ್ ಒಂಜಿ ಬಾಡೊಚ್ಚಿ ಬೊಕ್ಕದ ಬರೋ ಸೇಮ್ ಮಲ್ಪಲೆ ನಿಮಗೆ ಸೇಮ್ ಟೇಸ್ಟ್ ಬರ್ಕೊಂಡು ಸೊ ಒಂಚೂರು ಸ್ಪೆಷಲ್ ಆ್ಯಡಿಗೆ ಎಗ್ ಬಾಡೊಂದಿಲ್ಲ ರಾತ್ರಿ ಸೊ ನಾನ್ ವೆಜ್ ತಿನ್ನೋಗಳು ಎಗ್ ಬಾಡ ತಿನ್ನೋಲಿ ಸೊ ಮಸ್ತ್ ಬಣ್ಣ ಮಸ್ತ್ ಟೇಸ್ಟಿ ಬರ್ಕೊಂಡು ಸೊ ನೀವು ಪ್ರೊಸೀಜರ್ ತೋಪ ಇಂಜಿನ್ ಅಲ್ಪೇರು ಬನ್ನಿ ಸೊ ಇಷ್ಟೇ ಎಣ್ಣೆ ಬಾಯ್ಲ್ ಆದ ಇಕ್ಕೆ ಬೆಳ್ಳುಳ್ಳಿ ಬಾಡ್ದಿರಿ ಸೊ ಬೆಳ್ಳುಳ್ಳಿ ಫ್ರೈ ಮಾಡ್ತಂದಿದ್ದೀರಿ ತುಕ ಅಂದಾದ ಮಲ್ಪೇರಿಂದು ಸೊ ಬೆಳ್ಳುಳ್ಳಿ ಅಂತ ಹದ ಫ್ರೈ ಆಗಿ ಬೊಕ್ಕ ಎಂದಿ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಎಡ್ಲ ಮಾಡುವಾರ ನೀರುಳ್ಳಿ ಮಾತ್ರನಾ ನೀರುಳ್ಳಿ ಕೆಂಪು ಸೊ ಇತ್ತ ಸ್ವಲ್ಪ ನೀರುಳ್ಳಿ ಫ್ರೈ ಮಾಡ್ತಂದಿದ್ದೀರಿ ಸೊ ನೀರುಳ್ಳಿ ಫ್ರೈ ಆವಡಿಗೆ ಸೊ ನೀರುಳ್ಳಿ ಹದ ಫ್ರೈ ಆಗಿ ಬೊಕ್ಕ ಟೊಮೆಟೊ ಪಾಟ್ರ ಸೊ ಬನ್ನಿ ತುಕ ದಾದ ಮಲ್ಪೇರು ಟೊಮೆಟೊ ಪಾಡಿಯರಿ ಉಪ್ಪು ಪಾಡಲಿ ಎಂಡ ಬಂಡ ಬಗೆರಿಂದಿ ಪೊಕ್ಕರಿಂದ ಬೇಲೆ ರೀತಿ ನಾನು ಅದೇ ಗಾಯ ರುಚಿಗೆ ತಕ್ಕಷ್ಟು ಉಪ್ಪು ಒಂದು ರುಚಿಗೆ ತಕ್ಕಷ್ಟು ಕೂಡ ಪಾಡ್ರುಂಡ ಆಯ್ತಾಯ್ತಾ ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡ್ದು ಲಾಯ್ಕ್ ಮಾಡ್ತು ಮಿಕ್ಸ್ ಮಾಡ್ತಾನೆ ನಾನು ಸೊ ಒಂದು ಡಿಫ್ರೆಂಟ್ ರೆಸಿಪಿ ಇಂಚ ನಿಕುಲ್ ಮಲ್ತಿಪ್ಪರ ಇಜ್ಜ ಹೆಂಗೆ ಗೊತ್ತಿಜ್ಜಿ ಬಟ್ ಮೂಲ ಅಂತೂ ಒಂದು ಸ್ಪೆಷಲ್ ಸೊ ಎಗ್ ಬಾಡ್ದು ಮಲ್ಪನು ಮಶ್ರೂಮ್ ಗೌಲ సో వెజిటేరియన్స్ ఎగ్ పాడొచ్చి ఒక ఎగ్ తినపారదన్నా ఓకే నిజంగా పాడొచ్చి ఒక నాన్ వెజ్ దగ్గులు పాడలి లాయికాపుడు టూలు ఏం చాపనుంది సో టొమాటో ఎడ్డ ఫ్రೈ అయ్యి బొక్క ಇತ್ತೆ ಎಗ್ ಪಾಡ್ರ ಒಂದು
ಎರಡು ಅವು ಏತ್ ಮಶ್ರೂಮಿಗೆ ಏತ್ ಎಗ್ಗೆ 1/4 ಕಿಲೋಕ್ಕ ಅರ್ಧ ಕಿಲೋ ಸೊ ಅರ್ಧ ಕಿಲೋ ಕಲಲ ಮಶ್ರೂಮಿಗೆ ನಮ್ಮನ್ನ ರೆಡ್ ಎಗ್ ಮೂಜಿ ಮಾಡಲೆ ಮಾಡೋದು ನಿಕ್ಲೆ ಟೇಸ್ಟಿಗೆ ಜಾಸ್ತಿ ಪಡೋದಂದ್ರೆ 4 ಪಾಡೋದು ಮೂಜಿಲ ಪಾಡೋದು ಸೊ 3 ರೆಡ್ ಪಾಡ್ದಿರಿ ಸೊ ನೆಕ್ಸ್ಟ್ ಬರೋದುಂಟು ನೆಕ್ಸ್ಟ್ ನೀವು ಮಂಜಲ್ದ ಪುಡಿ ಓಕೆ ಮಂಜಲ್ದ ಪುಡಿ ಐದು ಪಕ್ಕ ಬೇತೆ ಸ್ಪೈಸಸ್ ಮುಂಚಿದ ಪುಡಿ ಮಾಡಿದ್ದಾರೆ ಮುಂಜಿದ ಪುಡಿ ಅದು ಬಾಪತ್ ಪೌಡ್ರ್ ಸೊ ನೆಕ್ಸ್ಟ್ ಏನೇ ಬಫತ್ ಪೌಡರ್ ಅವೈತೆ ಬಫತ್ ಪೌಡರ್ ಐತಿ ನೆಕ್ಸ್ಟ್ ಬಫತ್ ಪೌಡರ್ ಪಾಡಿಯಿರಿ ಸೊ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತು ಒಂಜಿ ಲೋಟೆ ನೀರು ಒಂದು ಲೋಟ ನೀರುಂಡ ಒಂದು ಲೋಟೆ ನೀರು ಐದು ಬೊಕ್ಕ ನಮ್ಮನ ಕಲಲ ಮಶ್ರೂಮ್ ಪಾಡ್ದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತು ಒಂದು ಬೇಯ್ತಾಯಿ ಬೊಕ್ಕ ನೆಕ್ ಪೆರೆದಿನ ತಾರಾಯಿ ಪಾಡ್ರಂಡು ತುಕ ದಾದ ಮಾತಾಪುಂಡು ಸೊ ಒಂದಿತ್ತೆ ಅವರ ಬೇಯಾಡು ಬೊಕ್ಕ ತಿಕ್ಕ ಸೊ ಗೈಸ್ ಒಂಚೂರು ಬೇಯ್ತಾಯಿ ಬೊಕ್ಕ ಐಕ್ ಚೂರು ಸೋಯಾ ಸಾಸ್ ಪಾಡ್ರಂಡು ಸೊ ಸೋಯಾ ಸಾಸ್ ಬೊಕ್ಕ ಲೆಮನ್ ಅರ್ಧ ಓಕೆ ಸೋಯಾ ಸಾಸ್ ಬೊಕ್ಕ ಅರ್ಧ ಲೆಮನ್ ಪುಂಟೋಡು ಪಂಡ ಒಂಜಿ 2-3 ಮಿನಿಟ್ಸ್ ಬಾಯ್ಲ್ ಆಯ್ ಬೊಕ್ಕ ಸೊ ಈ ಕಡೆ ಪಾಡ್ತಿದ್ವಿ ಅವ ಬೊಕ್ಕ ಒಂಜಿ 2-3 ಮಿನಿಟ್ಸ್ ಬುಡ್ದು ಒಂಜಿ ಅರ್ಧ ಲೆಮನ್ ಐದು ಬೊಕ್ಕ ಚೂರು ಸೋಯಾ ಸಾಸ್ ಬೊಕ್ಕ ಕಾಯಿ ಮುಂಚಿ ಪಾಡ್ದು ಕೂಡ ಬೇಯರದಿಂದ ಸೊ ನಾನು ಕಂಪ್ಲೀಟ್ ಬೇಯ್ತಾಯಿ ಬೊಕ್ಕ ತಿಕ್ಕೋ ಸೊ ಗೈಸ್ ನಮ್ಮನ್ನ ಕಲಲ ಮಶ್ರೂಮ್ ಬಾಯ್ಲ್ ಆತೀನಿ ಪಂಡ ಬೇಯ್ದಿನಿ ನೆಕ್ಕಿತ್ತು ನಮ್ಮ ತಾರಾಯಿ ಪಾಡ್ರು ಉಂಟು ಪೆರೆದಿನ ಸೊ ತಾರಾಯಿನ ಪೆರೆದು ರೆಡಿ ಮಲ್ದಿರಮ್ಮ ಸೊ ಅದೇ ತಾರಾಯಿ ಪಾಡ್ದು ಪೊರ್ಲುಡಿ ನಾನು ಮಿಕ್ಸ್ ಮಲ್ತಂಡ ಕಜಿ ಪಾಂಡ್ ಅಣದಿ ಸೊ ಮಿಕ್ಸ್ ಮಲ್ಪಲಿ ಸೊ ತುಲೆಗ ಸೇತ್ ಲಾಯ್ಕ್ ಪೊರ್ಲು ಬೈದು ತುಲಿ ಕಜಿ ತುನಗನೆ ತಿನ್ಕ ಅಂದಾಪುಡು ಸೊ ಲಾಯ್ಕ್ ಮತ್ತೆ ಮಿಕ್ಸ್ ಮಲ್ತಂದಿರಿ ಸೊ ಮಿಕ್ಸ್ ಕುಡ್ದಿವ್ರು ನಮ್ಮ ಚೂರು ಒಂದು 1 ಮಿನಿಟ್ 2 ಮಿನಿಟ್ 1 ಮಿನಿಟ್ ತಾರಾಯಿ ಪಾಡ್ನೆ ಬೇಯಿ ಓಕೆ ಅಂಡ ಮಿಕ್ಸ್ ಮಾಡ್ತಾರ ತುಕ ಅವರ ಸೌಂಡ್ ತೆಪ್ಪಲಿ ಇದು ಕೈ ಇಡಿ ಮೊಬೈಲ್ ವರ್ಕ್ ಮಾಡ್ತಾವ ಗಸ್ತಲಿ ಇಂಚ ಬೈ ತಿಂತೀವಿ ಸೊ ಒಂದು ನಾನು 1 ಮಿನಿಟ್ ಬೇರೆದಿದ್ದು ಒಕ್ಕ ನಮ್ಮ ಗ್ಯಾಸ್ ಬಂದ್ ಮಾಡ್ಕೊಂಡು ಸೊ ಕಜಿಪು ರೆಡಿ ಸೊ ಗೈಸ್ ಕಜಿಪು ರೆಡಿ ಆಯ್ತು ತೋರಿ ಸೊ ನಮ್ಮ ಕಲಲ ಮಶ್ರೂಮ್ದ ಕಜಿಪು ಬಾರಿ ಶೋಕದ ರೆಸಿಪಿ ರೆಡಿ ಆಯ್ತು ಸೊ ಟೇಸ್ಟ್ ಹೆಂಚೊಂದೊಂದು ತೂಕ ಐತೆ ಇದು ಕಜಿಪ್ ಟೇಸ್ಟ್ ಮಾಡಿ ಪ್ರಕುಲ್ದೆ ಸೊ ಅಮ್ಮಲ್ಲಿ ತಿನ್ನೊಂದಿಲ್ಲ ರೆಂಚಾತೀನಿ ನೀರೇ ಮಾಡ್ತಾನ ಬೇಕಾಗ್ನ ಸುರುಗ ಐಕಿ ಹಿರೇಗೆ ತಿನ್ಪಾಯಿ ದಾಲಾಂಡ್ ಹಿರೇಗೆ ಆವಾಡು ಆ ತೆತ್ತಿದ್ದ ಫ್ಲೇವರ್ ಬಾರ್ಲಾಯ್ಕೊಂಡು ತೆತ್ತಿ ಬಾಡ್ನೆ ಸೊ ಬಾರ್ಲಾಯ್ಕೊಂಡು ಟೇಸ್ಟ್ ಅವು ತೆತ್ತಿ ಬಾಡಿನ ಫ್ಲೇವರ್ ಬಾರ್ ಶೋಕ್ ತಿಕ್ಕೊಂದುಂಡು ಸೊ ಗೈಸ್ ಬಾರ್ ಲಾಯ್ಕ್ ಅದನ್ನು ಕಜಿಪು ಸೊ ನಿಗುಲ್ಲ ಟ್ರೈ ಮಲ್ಪಲಿ ಸೊ ತೆತ್ತಿ ಬಾರ್ದು ಭಾರಿ ಶೋಕ್ ಬೈದಿನ ಫ್ಲೇವರ್ ಸೊ ಹೆಂಗೆ ಖುಷಿ ಅಂತ ತಿಂದು ನಾನು ಪೂರ ಖಾಲಿ ಅಲ್ಪರಂಡು ಸೊ ಪೂರ ಖಾಲಿ ಮಲ್ತು ನಿಕ್ಲೆ ಬೊಕ್ಕ ತಿಕ್ಕುವೆ ಸೊ ಗೈಸ್ ಕಲಲ ಮಶ್ರೂಮ್ದ ಕಜಿಪ್ ಮಲ್ತು ತಿಂದು ಪೂರ ಬತ್ತೇನೆ ಸೊ ಭಾರಿ ಬಂಡ ಬಾರ್ ಲಾಯ್ಕ್ ಅದಿತ್ತು ಟೇಸ್ಟ್ ಸೊ ಅಮ್ಮನ ಕೈ ರುಚಿದಲ್ಲ ಪನ್ನಡ ನಿಜ್ಜತಿ ನಿಕ್ಲೆಗಳು ಗೊತ್ತಿಪ್ಪು ಸೊ ಸೂಪರ್ ಟೇಸ್ಟ್ ಸೊ ನಿಕುಲ್ಲ ಟ್ರೈ ಮಲ್ಪಲಿ ಸೊ ಇನ್ನು ಅಮ್ಮ ಬಾರಿ ಬಂಗ ಬರ್ತದೆ ಕಲಲ ಗರ್ತ್ ಕನದ ಕಜಿಪ್ ಮಲ್ತು ಮಾತು ನಿಕ್ಲೆ ತೋಪಾದಿರೆ ಸೊ ಇನ್ನು ಅಮ್ಮಗೋಸ್ಕರ ಎಲ್ಲೇ ಲೈಕ್ ಬೊಕ್ಕ ಚಾನಲ್ಗೆ ಒಂಜಿ ಎಲ್ಲೇ ಸಬ್ಸ್ಕ್ರೈಬ್ ಮಲ್ತು ನಮಗೊಂದು ಸಪೋರ್ಟ್ ಮಲ್ಪಲಿ ಅಂತ ಈ ವಿಡಿಯೋ ನಿಟ್ಟಿಗೆ ಎಂಡ್ ಮಲ್ತೊಂದಿಲ್ಲ ಸೊ ಇನ್ನಿತ್ತು ಲಾಗಿದೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್